ಪುತ್ತೂರು ಕಲ್ಲೆಗದ ಜಾತ್ರೆ. ಜೈ ಶ್ರೀರಾಮ್ ನಿಗಲ್ತು ಒಂದಲ್ಲರು AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚಲ್ ಉಬರಡ್ಕ ಇನ್ನಿತ್ತ ಬ್ಲಾಗ್ದ ಕಂಟೆಂಟ್ ಎಂಜಿನ ಬಂಡ ನಮ್ಮ ಪುತ್ತೂರು ಕಲ್ಲೆಗದ ಜಾತ್ರೆ. ಸೊ ಅಡೆ ಪೋವೊಂದುಲ್ಲ ಎಂಕ್ಲ ವಿಕಸನ ಟಿವಿದ ಒಂಜಿ ಎಂಚಿನ ಕ್ಯಾಮರಾ ಹ್ಯಾಂಡ್ಲಿಂಗ್ ಇಪ್ಪುಂಡು ಎಂಕ್ಲ ಇಂಚಿನ ಮಲ್ತೊಂದುಲ್ಲ ಪಂಡ ಡಾಕ್ಯುಮೆಂಟ್ರಿ ಕಲ್ಲೆಗ ದೈವಸ್ಥಾನದ ಡಾಕ್ಯುಮೆಂಟ್ರಿ ಬುಕ್ಕ ಒಂಜಿ ಪ್ಯಾಕೇಜ್ ಸ್ಟೋರಿ ಮಲ್ತೊಂದುಲ್ಲ. ಸೊ ಯಾನ್ ಬುಕ್ ಎನ್ನ ಕ್ಲಾಸ್ ಜೀವನ್ ಬಂದು ಬುಕ್ ಅಭಿಷೇಕ್ ಬಂದು ಎಂಕ್ಲ ಒಟ್ಟು ಮೂಜ್ ಜನ ಅಡೆ ಪೋವೊಂದುಲ್ಲ ಬುಕ್ಕ ಎಂಕ್ಲ ಸರ್ ಭರತ್ ಸರ್ ಬರ್ಪೇರು ಅಡೆ. ಸೊ ಪೋಯಿ ಎಂಕ್ಲ ವರ್ಕ್ ಎಂಚ ಪೂರ ಇಪ್ಪುಂಡು ಬುಕ್ಕ ಎಂಕ್ಲ ವರ್ಕ್ ದ ನಡುಟು ಫ್ರೀ ಟೈಮ್ ಎಂಚಿನ ಪೂರ ಮರ್ಲು ಕಟ್ಟುವ ಐನ್ ಪೂರ ನಿಕ್ಲೆ ತೂರೆ ತಿಕ್ಕೊಂಡು ಅಂಚನೆ ಇತ್ತೇನು ಇಲ್ಲಲ್ಲೇ ಇಲ್ಲಲ್ದು ಪಿದಾಡೋಡು ಕಾಲೇಜ್ ಪೋಡು ಸುರುಕು ದಯಪಂಡ ಕ್ಯಾಮರಾ ಪೂರ ಅವಲುಂಡು ಇನ್ನು ಕಾಂಟೆಡ್ದು ಶೂಟಿಂಗ್ ಮಲ್ತೊಂದುಲ್ಲ ಬಟ್ ಕಾಂಟೆಡ್ದಾಲ ವೀಡಿಯೋ ಮಲ್ತಿಜೆ ದಯಪಂಡ ಯೂನಿಫಾರ್ಮ್ ಇತ್ತೆ. ಸೊ ಕಾಂಟೆಡ್ದಾಲ ವೀಡಿಯೋ ಮಲ್ತಿಜಿ ಇತ್ತೆ ಕಲರ್ ಡ್ರೆಸ್ ಪೋಂದಿಲ್ಲ ದಯಪಂಡ ಇತ್ತೆ ಕಾಲೇಜ್ ಅವರ್ಸ್ ಮುಗಿತಂಡು. ಸೊ ಇತ್ತೆ ಪಿದಾಡ್ಗ ಏನ್ ಸುರು ಕಾಲೇಜ್ ಪೋದು ಸ್ಟುಡಿಯೋ ಎಂಕ್ಲ ವಿಕಸನ ಟಿವಿದ ಸ್ಟುಡಿಯೋ ಪೋದು ಕ್ಯಾಮರಾ ಟ್ರೈಪಾಡ್ ಪೂರದೇ ತೊಂದು ಎಂಕ್ಲೆ ಬೋರ್ಡ್ ಏನದೇ ಪೂರದೇ ತೊಂದು ಬೊಕ್ಕ ಸ್ಟುಡಿಯೋಗು ಅಭಿಷೇಕ್ ಪೂರ ಬರ್ಪೇರು ಅಡೆಗೆ ಬರ್ಪೇರು ಅಲ್ಪರ್ದು ಎಂಕ್ಲ ಕಲ್ಲೆಗ ದೈವಸ್ಥಾನ ಪೋಂದಿಲ್ಲ. ಸೊ ಆಯ್ನಾತ್ ಎಡ್ಡೆ ಕಂಟೆಂಟ್ ಕೊರ್ರೆ ಟ್ರೈ ಮಲ್ಪೆ ಅಂಚನೆ ದೈವಸ್ಥಾನದ ವೀಡಿಯೋಸ್ಲ ನಿಕ್ಲೆ ತೋಷ್ಪಾವೆ ಬೊಕ್ಕ ಎಂಕ್ಲ ಎಂಚಿನ ಬರೋ ವರ್ಕ್ ಮಲ್ತೊಂದುಲ್ಲ ಐನ್ ಪೂರ ನಿಕ್ಲೆ ತೋಷ್ಪಾವನ್ ಪೋಪೆ. ಸೊ ಇತ್ತೆ ಪಿದಾಡ್ಗ ಕಾಲೇಜ್ ಪೋಯ್ ಬುಕ್ಕ ತಿಕ್ವೆ ಎಂಗ್ಲಿತ್ತೆ ಕಾಲೇಜ್ ಹಿಡ್ದು ಕ್ಯಾಮರಾ ಪೂರ ಅದೇ ತಂದು ಬೈದ ನಮ್ಮೊಟ್ಟಿಗೆ ಜೀವನ ಇರಲಿ ಅಭಿಷೇಕರು ಓಡೆ ಪೋತಿರೋದೇ ಗೊತ್ತಿಸಿ ದಾದ ಪನ್ಲೆ ಈ ದೈವಸ್ಥಾನದ ಬಗ್ಗೆ ದಲ್ಲ ಪನ್ಪಾರ ದಾಲ ಗೊತ್ತಿಚ್ಚಿ ಬೇಕು ಪಕ್ಕಡೆ ಬಂದ್ಬಿಡು ಪೂರ ಗೊತ್ತು ನಂದು. ನಮ್ಮೊಟ್ಟಿಗುಲ್ಲೇರು ಭರತ್ ಸರ್. ಸರ್ ನಮಸ್ತೆ. ಕಂಪ್ಲೀಟ್ ಡೀಟೇಲ್ಸ್ ಮತ್ತೆ ಭರತ್ ಸರ್ ಹೇಗಿದ್ದೀರಿ? ಕೆಲಸ ಮಾಡಿ ಸರ್ ನಿಮ್ಮ ಒಂದು ಚಾನಲ್ ಬರ್ತಾ ಉಂಟಲ್ಲ ಸರ್ ಸಂಚಾರಿ, ಅದ್ರ ಬಗ್ಗೆ ಹೇಳಿ ಸರ್. ಅದ್ರ ಬಗ್ಗೆ ಇಲ್ಲಿ ಹೇಳುವುದಿಲ್ಲ. ಯಾಕೆ ಹಾಗೆಲ್ಲ ರಿವೀಲ್ ಮಾಡ್ಲಿಕ್ಕಲ್ಲ, ಕಾನ್ಫಿಡೆನ್ಸ್ ಇಲ್ಲ. ಒಂದು ದಾಯ್ತ ಬಂಡ ನಮ್ಮ ಬೇರ್ನ ಆರ್ನ ಬುಧರಿಂಚಿನ ಭರತ್ ಶೆಟ್ಟಿ ಸರ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬರೋದುಂಡು ಸಂಚಾರಿ ಬಂದು ಆರ್ನ ಬರ್ತ್ಡೇಗೆ ಆ ಚಾನಲ್ ಸ್ಟಾರ್ಟ್ ಆಗೋದುಂಡು. ಫಸ್ಟ್ ವಿಡಿಯೋಲ ಆರ್ನ ಬರ್ತ್ಡೇ ದಾನಿಯೇ ಬರೋದುಂಡು ಮಾತೆರ್ಲ ಅಂಚ ಮಾತೆರ್ಲ ಆ ಒಂಜಿ ಚಾನಲ್ಗೆ ಸಂಚಾರಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮುಖ ಸಪೋರ್ಟ್ ಮನ್ಪ್ಲೆ ಅವು ಚಾನಲ್ ನನ್ನೆಲ್ಲ ಕ್ರಿಯೇಟ್ ಆತಿಜಿ ಅವು ಚಾನಲ್ ಕ್ರಿಯೇಟ್ ಆಯ್ಬೇಕ ನೆಕ್ಸ್ಟ್ ಬ್ಲಾಗ್ ಎತ್ತಂಡ ಏನಲ್ಲಿ ಚಾನಲ್ ಲಿಂಕ್ ಪಾಡ್ವೆ ಕ್ರಿಯೇಟ್ ಆಂಡ ಆಯ್ಜಿಂದ ಪಾಡುಜಿ ಆ ಜನ ಬುಕ್ಕ ಪಂಡ್ರ ಬಜ್ಜಿ ಆ ಜನ ಅತ್ತ ಬರ್ತದಲ್ಲ ಸರ್ ನಿಮ್ಮದು? ಚಾನಲ್ ಎಂತ ಸರ್ ನೀವು ರಿಕ್ಷದ ಅಡಿಗೆಲ್ಲ ಬೀಳ್ತೀರಾ ಅಂತ ಈಗ? ಹಾ ಇನ್ನೊಂದು ಚಾನಲ್ ಓಪನ್ ಆಪ್ನ ಲೆಕ್ಕಡು ಆರ್ನ ಲೆಕ್ಕಡು ಇನಿ ಎಂಕ್ಲೈಗೆ ಗಮ್ಮತ್ತು ಪಾರ್ಟಿ ಉಂಡಿಗೆ ಆರ್ನ ಚಾನಲ್ ಇನಾಗ್ರೇಷನ್ಗೆ ಎನ್ನ ಬ್ಲಾಗ್ ಇಪ್ಪುಂಡು ನಮ್ಮ ಇಡೀ ಟೀಮ್ ಇಪ್ಪುಂಡು ಅಧ್ಯಕ್ಷತೆಯನ್ನು ಯಾನ್ ವಹಿಸಾರ ಎಂಜನೆ ನಮ್ಮ ಜವಾನಿಗೆ ನಾಚಿಕೆ ಅಪ್ಪನಿಗೆ ದಾದೆ ಜೀವನ ದಾದೆ ನಾಚಿಕೆ ಅಪ್ಪಣ ಪನಿಯ ಚಾನಲ್ ತಗೊಂಡಿಲ್ಲ ಚಾನಲ್ ಉಂಟು ಎನ್ನ AU ಕ್ರಿಯೇಷನ್ಸ್ ಪನಿಯ ಇದಾದ ಏನ ಕ್ಲಾಸ್ದೇ ಅಂತ ಮರಿ
ನಮ್ಮ ಅಭಿಷೇಕರು ನಮ್ಮನ್ನು ಜಾಯ್ನ್ ಆಗ್ತೀರಿ ದಾದೆ ದಾನೆ ಲೇಟ್ ಆಯ್ತು ಇವನ್ನಾಗ ಅಂಕಲ್ ಇಲ್ಲ ಅಲ್ಲಿ ಬಿಸಿ ಇತ್ತಾನೆ ದಾನೆ ನನ್ನ ಐಡಿ ದಾಖಲೆ ಬಂದಿದೆ ಏನಪ್ಪ ಬಾವುಗೆ ಮಕ್ಕ ನೆರವೇರುದಿಲ್ಲ ಐಡಿ ದಕ್ಕದ್ಕೊಂಡು ಬಂದ ಐಡಿ ಉಂಡು ಅಕ್ಕಗೆ ಪಾಡ್ಬೇಕು ಕಾಲೇಜ್ ಬೇರೆ ಅಂದ್ರೆ ಸೊಕ್ಕು ಒಂದು ಫಾರ್ಮಸಿ ಕಾಲೇಜ್ ಒಂದು ಮೂಲು ಸಾರ್ನಾಗ ಜನ ಬಡ್ಗೆ ನಮ್ಮ ಸುಮಾರು ದಿನ ಬುಕ್ಕ ಜಾರಾಮ್ ಅಂಕಲ್ ಬೈತಾರೆ ಅರ್ಡ ಪಾತಿರುವಾಗ ಅರೆ ಮಾತ ಮಿಸ್ ಮಾಡ್ತೊಂದಿಲ್ಲ ಕಾಲೇಜ್ ಜನ ಕೃಷಿ ಮೇಳಕ್ಕೆ ರೆಡಿ ಆವೊಂದುಂಡು ಸರಿ ನಾನೇ ಬೇಗ ಬಿದ್ದಾನ ಹಾವು ಬೇರೆ ಎಂಕ್ಲನ ಪಿ ಯು ಸಿ ಕ್ಲಾಸ್ಮೇಟ್ ಆದಿತ್ತ ಬೇರೆ ಬೊಕ್ಕ ಬೇರೆ ನಮ್ಮ ಸಣ್ಮುಖಿಯರು ಬೊಕ್ಕ ಬೇರೆ ಇಲ್ಲೇರಿ ಕೈಲಾಸ ಎಡ್ಡೆ ವಿಷಯ ಎಂಕ್ಲು ಬಿದ್ದಾಡುವ ಬಾಯ್ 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 ದಾಲ ಪಂಡ್ರಂಡ ನಾಲೆಜ್ ಕೈಲಾಸ್ ಬೇಲ್ ಪ್ರೀಸ್ ಸೆಂಟರ್
ಸುಟ್ಟು ಬೆಟ್ಟಿ ಭೂಮಿ ಡುಪ್ಪುಡುಪು ತಿರುಟು ಮೂಸರ್ದಿ ತೀರ್ತು ಮಿತ್ತು ಗೋಪಂಜನ ಮನೆತನ ತೀರ್ತು ದಂತನಂಜನ ಮಿತ್ತು ಕೊಳ್ಪಂದಂಜನ ದೀನಂಜನ ಕೆರ್ಪು ಸುತ್ತುನಂಜನ ಬಳ್ಳಗೆ ಗರ್ಭದ ಕಟ್ಟ ಸರಿಗೆ ಮುಂದೊಂದು ನುಂಗಿಯಲ್ಲಿ ಕೋದು ಬರ್ತಾರಿತ್ತಲ್ಲ ಮಜಿಬುಟ್ಟ ಆದ್ ಕೊಡ್ತು ಅಟ್ಟದ ಕಡಿಕೆ ನೀಟದ ಪಣಿ ಭಾಗ ಹೆಚ್ಚಾದ್ ಕೊಡ್ತು ನೀರೆಚ್ಚಿನಂಗೆ ಹೆಚ್ಚಾದ ಬೇರೂರ್ ಕಂಜ ಸಾರಿತ್ರ ಮಲ್ಪೋಬದ ಮಾಯಾ ಒರಿಯಾಕಲ ಸಾವಿರಾರು ಪಕ್ಕ ಬರದಾಜಿನ ಭಕ್ತರಿಲ್ಲ